Hi guys, welcome back to another vlog. ಇನಿ ನಮ್ಮ ಪಿಕ್ಚರ್ ದೊರೆ ಬೈದ ಯಾನ್ ನಿಶ್ವಾಲ್ ಬೊಕ ರಡ್ಡ್ ಜನ ಉಲ್ಲೆರ್. ಸಪ್ತ ಸಪ್ತಸಾಗರದ ಆಚೆ ಎಲ್ಲ ಬೈದ ಅಂಚ ಈ ವ್ಲಾಗ್ ಮಲ್ಪುಜಿ ಇತ್ತದ ನಿನ್ನ ಮರಣಿ ಕೈಟಾ ಮೊಬೈಲಲ್ಲಿ ಮಾಡುವ. ಏ, ಟೈಗರ್ನ ಕಟ್ಟಿಂಗ್ ತುಲೆ ಡ್ರೇಕ್ ಡ್ರೇಕಾ ಡ್ರೇಕ್. ಏ, ಹಾಯ್ ಮಣಿಯ. ಏ, ಪಣ್ಪುಜನ ಪೋಪೇಶ ನಿಶಾಲ್ ಮೊಗಲ್ಪುರ ನಮ್ಮ ಒಟ್ಟಿಗೆ ಕಲ್ತೀನಿ. ಪಿಯುಸಿ ಡಿಂಚಿ ಡಿಗ್ರಿ ಮುಟ್ಟಲ್ಲ ಸಿಕ್ಕದೇರು ಅವ ನೋಡ. ನಮ್ಮ ಸಾಗರ್ ಪೂಜಾರಿ ವ್ಲಾಗರ್. ಒಂದು ನಮ್ಮ ಟೈಗರ್. ಟೈಗರ್ ಪಂಡ್. ಇಂದು ಏನನ್ನ ಪಿಯುಸಿ ಯಾನ್ ಎಡ್ಡೆ ಕಲ್ತೊಂದಿತ್ತೆ. ನಾಯನೊಟ್ಟು ಕುಲ್ದು ಹಳದು ಪೋಯೆ ಅಚ್ಪ ಪರ್ಸೆಂಟ್ ಬತ್ತೂಸಿ 80 ಹಿಡಿತೀನಿ. ಉಂಬೇನಾತ. ಇನ್ನಂತ ಮಗು ಮೇ ನಿಶ್ವಲ್ ನಮ್ಮ ಮೂಸೆಲೆ ಮಲ್ಲ ಮಿಲಕ್ರಿಸ್ದ ಓವು ಪೊಣ್ಣುಲೇನ ಇನ್ಸ್ಟಾಗ್ರಾಮ್ ಪೊಣ್ಣಲ್ಲಿ ಇಂಬೆಯಲ್ಲಿ ಒಳ್ಳೆ ಉಂಟು ಪಿಕ್ಚರ್ ಇದು. ನೀನಲ್ಲ ಈಗ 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 ನೋಡು, ಕಟ್ಟಿಂಗ್ ನೋಡೆ, ಸೇಮ್. ಅದು ನೆಕ್ಸ್ಟ್ ಪಾರ್ಟಿ. ನೆಕ್ಸ್ಟ್ ಪಾರ್ಟಿಗ ಇನ್ನ ಟೈಗರ್ ಮಲ್ಲ ಟೈಗರ್ ಮಿಲಾಕ್ರಿಸ್ಡ್ ಅದೆಂತ ಇವನಿಗೆ ಎಂತ ಕರಿ ಟಿಕೆಟ್ ಸ್ಪಾನ್ಸರ್ ಟೈಗರ್. ಟೈಗು ಎಂಡ ದೊಡ್ಡಿಜ್ಜಿ ಟೈಗರ್. ಆ? ಸತ್ಯ ದೊಡ್ಡಿಜ್ಜಿ ಅಂಡ. ನಾಚಿಗೆಟ್ಟವನೇ ನಮ್ಮ. ಎಂಕ್ಲು ಐತೆ ಟೈಗರ್ ಪಂಡೆ ಎತ್ತದು ಫೋರ್ಸ್ ಮಾಡ್ಕೊಳ್ಳಿ ಅದು. ಅಂದು ಯಾನ್ ಬರ್ಪುಜಿ ಮಂಡಲಲ್ಲೇ ಅದೈ ದೊಡ್ಡ ಮಲ್ಪೊಡಿಯಾ. ಗೊತ್ತಿಲ್ಲ, ಇದು ಸ್ಪಾನ್ಸರ್ ಟೈಗರ್. ಹಾ. ಈ ಆಯನ ಪತ್ತು. ಹಾ, ಸ್ಪಾನ್ಸ್ ಇಜ್ಜಾ? ಹಾ. ಟೈಗರ್ ಟಾಪ್ ಎಂಟರ್. ಒಂಜಿ ವಾರ ತುಂಬ ನಡೀತೀನಿ. ನೋಡಿ, ಪೊಲಿತ ಆಯನ ನೆನಪಂಡೆ ಟಾಪ್ ಎಂಟರ್. ಮೊನ್ನೆಗೆ ಗಾಡಿ ದೂಡಿ ಹಾಕಿದ್ದು ಕಟ್ಟಿಂಗ್ ತುಲೆ ಇಮ್ಮೆನ ಜಾಂಕುಲ್ಲಿ ಆಯ್ ಉತ್ತರ ಕೊರಿಯಾದ ಇಲ್ಲ, ಉತ್ತರ ಕೊರಿಯಾದ ಪುದರೇನ? Kim Jong. Kim Jong, Kim Jong ಬೀಟೋ ಏರಿಯಾ ತಿರುಪತಿ ಬೋದು ಬೋಲಾತೀನಿ. ಅಂದಿಯೆ ಮೊರಣಿ ಬೋತೇತ ಕಣ್ಣೊಂದು ಬೋತೀನಿ ನೂದೆ ಮಲ್ಪಲ ನೂದೆ. ಟೈಗರ್ is ಸ್ಟೈಲೇ ಚೇಂಜ್ ಅದ. ಚೆಪ್ಪುದ ರಾಶಿ ಗೊಬ್ಬ ಏರ್ನ ರಕ್ಷಿ ಶೆಟ್ಟಿನ ನಿಶ್ವಲ್ ಶೆಟ್ಟಿ ಏನ ಇಂಬೆಗೇರ್ಲ ಲೈನ್ ಹಾಕುನಾಗ್ಲಿತ್ತನ ಕಮೆಂಟ್ ಮಾಡಲಿ. ಆಯ್ನ ಇನ್ಸ್ಟಾಗ್ರಾಮ್ ಐಡಿ ಮಾಡಲಿಂಗ್ ಟ್ರೈ ಮಲ್ತೊಂದುಲ್ಲೆ. ಲಕ್ಕಿ ಅಲ್ಲ ಚೆಕ್. ಹಾಂ, ಸುಶಾಂತ್ ಕುಮಾರ್ 22 ಇನ್ಸ್ಟಾಗ್ರಾಮ್, ಶಶಾಂಕ್ ಪೂಜಾರಿ 777 Charlie, 777 Charlie. Comment ಪೂರ ಆಫ್ ದೀಪಿನಿ. ಪೊಣ್ಣುಲು ಕಮೆಂಟ್ ಮಲ್ಪೇರ ನಾಯನೈಕ್ ಉಂದದಲ್ಲ. ಅಂಚೆ ಆಸ್ಪತ್ರೆ ಇಂಚಿ ಪಿಕ್ಚರ್ ತೋರಿ ಬೈದ್ಲಾಕಲ್ಲಿ. ನಾನು ಸೌಂಡ್ ಬರೋದಿಲ್ಲ ಅಲ್ಲ. ಅದೇ ಗೊತ್ತಿಲ್ಲ. ಇನ್ನು ಪಾಸ್ ಏ. ಸ್ಪಾನ್ಸರ್ ಜಗತ್ತು ವಾರ್ಡ್ ವಾರದ ಮಾತ್ರ. ವಾರದ ಕತೆ ಟೈಗರ್ನ ಜೊತೆ ಏತ್ನೆ ಸ್ಕ್ರೀನ್ ಯಾ ಇಂಚ ಬಸಂದಿ. ಹಾ. ಫ್ಯಾಮಿಲಿ. ಹಾ, ರಿಯಾನ್ ತೂವಂದಿತ್ತಡ ತೂಲ ನೀಕ್ ಏನೇನ ಬಣಂದ್ಲಿ ದಿರು ಚಿಲ್ಲರೆ ಉಂಟಾ? Wait, wait, wait. ಅಣ್ಣ ತಮ್ಮ. ಅಂದಿಯ ಕೊಡೆನಿ ಬಿಡ್ದು ಬರ್ತೀನಿ ಅಲ್ಲಿ. ನಮ್ಮ ಗೊತ್ತಲ್ಲ. ಟೈಗರ್ ಟೈಗರೇ ಮಾರೆ. ನೀನೆಂತ ಫಸ್ಟ್ ಅಲ್ಲಿ ಸೆಕೆಂಡ್ಸ್ ಅಲ್ಲಿ ಪಿಕ್ಚರಿಗೆ? ಸೆಕೆಂಡ್ಸ್. ಇನ್ನು ಸ್ಟೋರಿ ಹೇಳ್ಬೇಡ. ಟೈಗರ್ ಬರಿಕುಲ್ಲ. ಹಾ. ಟೈಗರ್ ಬರಿಕುಲ್ಲಾಗ. ಟೈಗರ್ನ ಬರೀ ಕುಲ್ಲಕ ಮಲ್ಲ ಟೈಗರ್. ನಮ್ಮ ಐಸೆ ಎಂಟರ್ ಒಂದುಲ್ಲ ರೆಡ್ ಕಾರ್ಪೆಟ್ ಲೈಟ್ ಉಂಡು. ಮೂಲೊಂದುಂಡು. ಮೂಲ ಅಗಲಲ್ಲೇರು ಅಗಲ ಹೋಗಲಲ್ಲೇರು. हो तो उसके अनडिस्प्यूटेड किंग. ಹಾಯ್ ಮಾಡ ಏ. बस एक ಮುಗುಲ್ ಮೂಲಲ್ಲಿ ಏ ಲಕ್ ಯಾನ್ ಅಲ್ಲು ಕುಲ್ವೆ ಬಂತೆ ಲಕ್ ಏ ಆರು ಏಳು ಯಾನ್ ಕುಲ್ವೆ ನಾಲ್ ಬಡ್ಚಿ ಬಂತೆ. ನಾನು ಇಲ್ಲಿ ಕುತ್ಕೊಳ್ತೆ ಇಂಬಿ ಯಾನ್ ಹಂಚಿ ಕುಲ್ವೆ ಅಂತೆ ದುಷ್ಟಿ ಪೊಣ್ಣುಲ್ ಬರಿಟ್ ಬರ್ತೀರ ನಲ್ಬೋದು ಕುಲ್ದಿ. ಉಷ್ಣ ಉಷ್ಣದಯ. ಉಷ್ಣದೈ. ಟೈಗರ್ ಉಷ್ಣ. ಟೈಗರ್ ಉಷ್ಣದೈ. ಕೊಂಡು ಬತ್ತ ಒಂದು ಉಷ್ಣದಯ. Subba, how do you feel? Bharat cinemas first ಬರೋದಲ್ಲ ಅಲಂಕಾರ ಬೋದು ಬೋದು. ಟೈಗರ್ ಅಂಚೆ ಬಂಡತೆ. ನಮ್ಮ ಶೇ ಕುಲ್ದ ಮೂಲು. ಈ ರೀತಿ ಆಗುತ್ತೆ ಅಂತ ನಾನು ಯೋಚನೆ ಮಾಡೇ ಇರಲಿಲ್ಲ. ಎಲ್ಲವೂ ಚೆನ್ನಾಗೇ ಇತ್ತು. ಒಳ್ಳೆಯ ಗಂಡ, ಎರಡು ಮುದ್ದಿನ ಮಕ್ಕಳು. ಆದ್ರೆ ತಂಬಾಕು ಎಲ್ಲವನ್ನೂ ಕೆಡಿಸ್ಬಿಡ್ತು. ಈಗ ಹರಡ್ತಿರೋ ಈ ಕ್ಯಾನ್ಸರ್ನ ನನ್ನ ಮುಖದಿಂದ ಕತ್ತರಿಸಿ ತೆಗಿಬೇಕಾಗಿದೆ. ಇನ್ನು ಯಾವುದೂ ಮೊದಲಿನ ಥರ ಇರಕ್ಕಾಗಲ್ಲ. ತಂಬಾಕು ನನ್ನ ಬದುಕನ್ನೇ ಸರ್ವನಾಶ ಮಾಡಿಬಿಡ್ತು. ಟೈಗರ್. ಗುಟ್ಕಾ, ತಂಬಾಕು, ಜರ್ದಾ, ಪಾನ್ ಮಸಾಲ ನಿಮ್ಮ ಬದುಕನ್ನು ನಾಶ ಮಾಡುತ್ತವೆ. ನಾಶ ಮಾಡುತ್ತವೆ. ಕತ್ತಲೆ. ಏನಲ್ಲ ಬುಕ್ ಏನಲ್ಲ ಗೆತ್ತುಗಾರ. ಸಾಗರ್ ಬುಲ್ಪು ನೈಟ್ ಇತ್ತು. ಆಗ ಆಯ್ಜಿ ಬುಲ್ಪೇರು. ಬುಲ್ಪೇರ ಗೊತ್ತದ ಟೈಗರ್ ಬುಲ್ಪು ನೆಟ್ಟಿತ್ತೆ ಆಯ್ನ ಬರೀ ಟಂಜಿ ಮೂಜಿ ಬಣ್ಣುಲಿತ್ತೇವೆ. ಆಯ್ ಮಿತ್ರ ದ್ರೋಹ ಮಲ್ ತಾವು ಸೀಟ್ ಹಿಡ್ಕುಲ್ ಅಂಕ ಮಂಗೆ ಮಲ್ತದೆ ಕೈ ಕಾಲೆ ಹೌದಾ ಪೆಪ್ಸಿ ದೈಟ್ ಓರಿದಿನ ತೂಪೆ ಕೂಡ ಪರ್ದು. ಹೇಳೋ, ನಾನಿಲ್ಲಿ ಮೂವಿ ಬಂದೆ ಸಪ್ತಸಾಗರ. ಬೋಟಲ್ಲಿ ಇದ್ದೇವೆ ಈಗ. ಇದು ಸೆಕೆಂಡ್. ಬೋಟಲ್ಲಿ ಇದ್ದೇವೆ. ಬೋಟಲ್ಲಿ ಇದ್ದೇವೆ ಈಗ. ನಾನು ಹೇಳೋದು ತಪ್ಪು, ನಾನು ಒಂದ್ಸರಿ ನೋಡಿ ನೋಡಿ ಆಗಿದೆ. ನಂಗೆ ಅಂತ ಸ್ವಲ್ಪ ಬೋರ್ ಬೋರ್ ಉಂಟು ಈಗ ಲೈಫ್. ಇಲ್ಲಿ ಲವರ್ ಬಾಯ್ ಅಣ್ಣಾವರು ಯಾವಾಗ್ಲೂ ಶೂಟಿಂಗ್ ನಲ್ಲೇ ಇರ್ತಾರೆ. ಶೂಟಿಂಗ್ ನಲ್ಲೇ ಇರ್ತಾರೆ. ಇದ್ದಾಗ ಅವರ ಫೇವರೆಟ್ ಫುಡ್ ನೊಂದಿಗೆ ಸೆಲೆಬ್ರೇಟ್ ಮಾಡ್ತೀವಿ. ತುಂಬಾ ಟೇಸ್ಟಿ ಇದೆ. ಟೈಗರ್. ಎಲ್ಲಿಂದ ಆರ್ಡರ್ ಮಾಡಿದೆ? ಟೈಗರ್. ಏನಣ್ಣ, ನಾನೇ ಮಾಡಿದ್ದು. ಏನೇ ಓಡಿಡಲ್ಲ ಅಂಕಲ್. Same dress. ಸಾಗರ ಸಖತ್ ವರ್ಕ್ ನೋಡ್ದಲ್ಲ. ಪಾರ್ಟ್ ಟು ಎಂಚೆತ್ತಂಡ್ಯಾ? ಟೈಗರ್ ಬುಲ್ತೆ. ಟೈಗರ್ ಬುಲ್ತೆ ಆಯನ ಬರೀಟ್ಲ ಪೊಣ್ಣಿತ್ತಲ್ಲ ಬುಲ್ತಲ್ಲ ಹೇಗೆತ್ತ ನಿನ್ನ ಎಂಚೆತ್ತನ್ ಯಪ್ಪ. ಒಂದ್ಸಲಿ ನೋಡ್ಬೋದು ಅಷ್ಟೇ. ಇನ್ನು ಎರಡನೇ ಸಲ ಹೋಗಿದ್ರೆ ಬೋರ್. ನೀ ಬಂದದೆಂತಕ್ಕೆ ಮತ್ತೆ? ಆ? ಗಾಡಿ ಅಲ್ಲ ಉಂಡಿಯಾ. ಒಲ್ಲು ಪಿರೋಡ್ ದೀತಾತ. ಹೆಂಗ್ ಗುಮ್ಮೆ ಬಂದ ಅಲ್ಲಿ ಕೆಳಗೆ. ಓ ಒಂದೇರಿ ಕೊರಂಗು ಬಿಡಿದೀವಿ. ಇಂಗ್ಲಿಷ್ ಸ್ವಾದಿಷ್ಟ ಬೈದ ವನಸ್ ಮಲ್ಪೇರೆ ಟೈಗರ್ ಎ ಸಿ ಆಪುಜಿಗೆ I ಉಚಿನ ಇದೆ. ಬರ್ಲಿ ಕೈ ಬರ್ತದೆ ನಿನ್ನ ಕೈ ಸಿಮುಂಡ. ಉಂತು ಬಾ ತುರ್ಲು ಬಕ್ಕ ಪಾತೆರಿ. ನಮ್ಮ ಐಸೆ ಸ್ವಾದಿಷ್ಟ ಬೈದಾರ ತಿನ್ರಿಗೆ. ಮೂಲ ನಮ್ಮ ಡ್ರೇಕ್ ಬ್ರೋ ಉಲ್ಲೇರು. ఆయన ಪುದಾರಿಯ ಹೆಸರಲ್ಲ? ನಮ್ಮ ಹಾಯ್ ಬನ್ನಿ ಟೈಗರ್. ಪಿಕ್ಚರ್ ಬತ್ತ ಎಂಕಲ್ ಸಪ್ತ ಸಾಗರ ಬೋದ್ ಬತ್ತ. Tiger full feel ಆಯಿ. ఆయన ಒಂಜಿ ಚಿರ್ಕ್ ಲವ್ ಇತ್ತು. ಗೌಡ ಪೋಯಿನ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಸಾಗರ್ ಗೌಡಿ. ಮಿತ್ರ ದ್ರೋಹಿ. ಪಂಡೆ. ವಡೆ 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 ವಡೆ. ಟೈಗರ್ ತಲೆ ಜಪ್ಪಂತಲೆ ಮಲ್ಲ ಮಲ್ಲ ಜತ್ತಂದಲ್ಲಿ ಮಗ ಪೋಪ ಮಗ ರಡ್ಡು ಮಲ್ಲ ಮಾಡಂದು ಎಂಕಲ್ಲ ಪಾಡಮ್ಮ. ಎಂಕಲ್ ಕನ್ನಡ ತೂತುಜಾ. ಲೆಗ್ ಪೀಸ್ ನಿಶ್ವಾಲ್. ನಾನು ನಮ್ಮ ಎಂಕಲ್ ಪೂರ ತಿಂದು ಸಿಕ್ಕೋನಿಗಲೇಗ ನನ್ನ ಒಣಸ್ಪುರ ಆಂಡ್ ಇತ್ತೆ. ಫುಲ್ ಬಂಜರ್ ಅಂಡ್ ಪ್ಯಾಕ್ ಅಣ್ಣ. ಅಲ್ಲಿ ವಿಡಿಯೋ ಪರ ಜನ ಫುಲ್ ಪ್ಯಾಕ್ ಅದಿತ್ತ. ಮೂಲ ನಮ್ಮ ದೊಡ್ಡದಾಗಲ್ ಬಟವಾಡಿ ಮಲ್ತೊಲ್ಲೆ ಎರಡು ಜನ. ಲಾಸ್ಟ್ ತಕ್ಕಿ ಪೂರ. ಕಾಸ್ ದಕ್ಕಲ್ ಇನ್ಕ್ರಿಮೆಂಟ್. ನಮ್ಮ ಪೂರ ಪಿದಡಿ ಇಲ್ಲಾಗ vlog full end ಮಲ್ಪುಗ. Bye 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 tiger.